ಅಲ್ಪ ಏತ್ ಜನ ಕಾರ್ ಒಯ್ಪುನಕುಲು ಇಪ್ಪೆರ್, ಏತ್ ಜನ ತರೆ ಕಲ್ತು ಪಾಡ್ನಕುಲು ಇಪ್ಪೆರ್ ಅಂದ್ ಐಟ್ ಈತ ಮುಟ್ಟ ಬೆರಿ ಬಗ್ಗಾದ್ ಬೇಲೆ ಮಲ್ತಿನಕ್ಲೆ ಗೊತ್ತುಂಡು. ಮಾತ್ರ ನಮಕಿತ್ತೆ ಈತ್ ಜನಕ್ ಅಕ್ಷರ ತಿಕ್ದ್ಂಡಾಂಡ ಅವು ಖಾಲಿ ನಮಕ್ ದಾಲ ಬೇಲೆ ಮಲ್ಪಂದೆ ತಿಕ್ಕುದಿನವು. ಅಂಚ ದಿಪ್ಪುನಗ ಅಕುಲು ಬಂಗ ಬತ್ತಿನೆನ್ ಮಾತ ನಮ್ಮ ಮನಸ್ಸಿಗೆ ದೆತ್ತೊಂದು ಇದ ಮುಟ್ಟ ನಮ್ಮ ದಾದ ಕಲ್ತದ ಅವೆನ್ ಮಾತ ನಮ್ಮ ನನಾತ್ ಅವೆನ್ ಊರ್ಜಿತ ಮಲ್ತೊಂದು ನಾಲ್ ದಿನ ಪೋಂಡ ಯಾಂಗ ಕಲ್ತದ ಕೆಲವು ಸಲ ಒಂಜಿ ವಾರ ಪೋನಗ ಮರತ್ ಪೋದು ಕುಡ ಬೂಕು ದೆತ್ತುದು ತೂದು ಒತ್ತಕ್ಷರ ಬನ್ನಗ ಮರತ್ ಪೋದು ಉಪಯೋಗ ಬರಂದಿನ ಕೆಲವು ಅಕ್ಷರಗಳುಳ್ಳ ಅವುಲ ಕೆಲವು ಸಲ ಮರತ್ ಪೋಪುಂಡು. ಅಪನಗ ಅವೆನ್ ಮಾತ ಕುಡರ ಕುಡರ ಕಲ್ತದ ಅವೆನ ಮೇಲ್ ಮೇಲ್ ಬರೆದು ಮಸ್ತ್ ಬಂಗ ಉಂಡು. ಅಂಚ ಇಪ್ಪುನಗ ನಮ್ಮ ನೆತ್ತ ಬಗ್ಗೆ ಮನಸ್ಸು ಕೊಟ್ಟು ಕಲ್ತಿನೆಡ್ದಾವರ ನೆಕ್ಕೆ ಏತ್ ಮಾನ್ಯತೆ ಉಂಡು. ಇತ್ತೆ ಸುಭಾಸೆರ್ ಆರ್ ಏತ್ ಬಂಗ ಬೈದೆರ್ ಪಂದ್ ಯಾನ್ ಇಲ್ಲ ಪೋದಾಂಡ ಪಾತೆರ್ದಿಜಿ, ಆಯೆ ಮಸ್ತ್ ಗೊತ್ತಿಜ್ಜಿ. ಆಂಡಲ ನಮ್ಮ ವಾಟ್ಸ್ಆ್ಯಪ್ ಡ ಫೇಸ್ಬುಕ್ ಡ ಬೇರೆ ಮಾತದ್ದು ಗೊತ್ತುಂಡು. ಜೈ ತುಳುನಾಡಾದಿ ಒಂಜಿ ಸಂಘಟನೆ ಮತ್ತೊಂದು ಇಪ್ಪುನಗ ಅವು ಏತ್ ಜನ ನಮ್ಗೆ ಒಟ್ಟು ಪತ್ತೊಂದು ಇದೊಂದು 2,500 ಜನ ಕಲ್ತದೇರಿಂದ ಐಟ್ ಏತ್ ಜನ ಟೀಚರ್ಸ್ ಆದಿಪ್ಪರೆ ಯಾವು ಜೋಕುಲಿನ ಅಲ್ಪ ಅಲ್ಪ ಜವನೆರೆನ ಪರಬೇರೆನ ಒಟ್ಟು ಪಾಡೊಂದು ಅಕುಲು ದಾಯೆಗ್ ಮಾರೇನೋ ಕೀ ಪ್ರಾಯಗ್ ಮಾತ ಕೇನಗ ಅವೆನ್ ಮಾತ ಮನಸ್ಸಿಗೆ ಅಕಲೇನ ಸರಿ ಮಲ್ತುದು ಲೆತ್ತುದು ಕಲ್ಪಾವೊಡು ಅಂದಾಂಡ ಏತ್ ಬಂಗ ಉಂಡು ಪಂದ್ ನಮಕ್ ಮನಸ್ಸು ಮಲ್ಪಾವೊಡು. ತುಲೆ ಒಂಜಿ ದೇವಸ್ಥಾನ ಪನ್ನಗ ಈ ದೇವಸ್ಥಾನ ಪತ್ತೊಂದ ದೇವೆರ್ ಮಸ್ತ್ ಪಿರಾಕದ ಒಂಜಿ ವರ್ಷ ವರ್ಷ ಪಿರಾಕದ ಇಡೆ ಮುಲ್ತ ಕಾರ್ಣಿಕ ಉಂಡು ಪಂಚಿನೆಡ್ದಾವನೆ ಇಂತ್ ಜನ ಬತ್ತುದು ಮೂಲು ಸವಾಲಾಜನ ಸೇವೆನ ಕೊರ್ದು ಪ್ರಸಾದ ತಂದು ಮನಸ್ಸಿನ ಇಷ್ಟಾರ್ಥ ಮಾತ ನೆರವೇರಿಸೋದು ಪೋಂದುಲ್ಲೆರ್. ಇನಿಕ್ ಈ ದೇವಸ್ಥಾನ ಇತ್ ಪೊರ್ಲಾವೊಡುಂದಾಂಡ ಒಂಜಿ ಆತ್ ಜನ ಜವನೆರಾದಿಪ್ಪರೆ ಆವು ಮುಖ್ಯವಾದ್ ಜೀರ್ಣೋದ್ಧಾರ ಆಪಿನ ಮುಟ್ಟದ ಇತ್ತಿನ ಪರಬೇರ್ ಮಾತ ಒಟ್ಟು ಸೇರೊಂದು ಊರ್ದಕುಲು ಪರ ಊರ್ದಕುಲು ಮಾತ ಬೆರಿ ಬಗ್ಗಾದ್ ಬೆನ್ಪಿನೆಕ್ ದನಿಕುಲ್ನ ಮಾರ್ಗದರ್ಶನ ಈತ್ ಪೊರ್ಲಾತ್ಂಡ್. ನಮಕ್ ಅಂಚನೆ ತುಳುಲಿಪಿ ಉಂಡತೆ ಉಂದು ಇತ್ತೆ ತಿಗದಿನ ಅತ್ತ್ ಒಂಜಿ ಕಾಲಡ್ ಬುಡ್ದು ಪೋದು ಮಾತೆಲ್ಲ ತಮಾಷೆ ಮಲ್ತೊಂದು ಪೊಸತ್ತ್ ಬರೆಯಿನಾಯಗ್ ಉಂದು ದಾದ ಮಾರ್ರೆ ಮಲಯಾಳಿ ಬರೆಯೊಂದುಲ್ಲ ಪನ್ಪಿನೆನ್ ಕೇಂಡ್ದ್ ಆಯೆ ಬೇಜಾರ್ ಮಲ್ತೊಂದು ಆಂಡಲ ಅವೆನೆ ಕುಡ ಬರೆದ್ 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 ಹೋಟೆಲ್ದ ಬೋರ್ಡ್ ಆದಿಪ್ಪರೆ ಯಾವು, ಅಂಗಡಿದ ಬೋರ್ಡ್ ಆದಿಪ್ಪರೆ ಯಾವು, ಬೂಕುಡು ಆಯನ ಪುದರ್ ಆದಿಪ್ಪರೆ ಯಾವು, ಸೈನ್ ಆದಿಪ್ಪರೆ ಯಾವು, ಇಂಚ ಮಾತ ಮಲ್ತ್ದ್ ಈ ಕಾಲೊಗು ಒಂಜಿ 7000 ಜನಕಾಂಡಲ ಒಂಜಿ ಕೈಟ್ ಬರೆಯರೆ ಗೊತ್ತುಂಡು ಓದರೆ ಗೊತ್ತುಂಡು ಆವೊಡುಂದಾಂಡ ಐತ ಪಿರಪ ಮಸ್ತ್ ಜನತ ಮಸ್ತ್ ಪೊರ್ತು ವೇಸ್ಟ್ ಆತ್ಂಡ್. ಅಂಚಾದಿಪ್ಪುನಗ ನಮ ಮಾತೆನ್ನ ಮನಸ್ಸಿಗ್ ದೆತೊಂದು ಆಯಿನಾತ್ ನಮ ಏತ್ ಕಲ್ತ್ದ ಅವೆನ್ ಕುಡೊರಿಯಗ್ ಕೊರೊಡು. ಇತ್ತೆ ಜೋಕುಲೆ ಕಲ್ಪಾವುನ ಬಾರಿ ಬಂಗದ ಬೇಲೆ ಅತ್ತ್. ಪರಬೇಲೆ ಕಲ್ಪಾವುನ ಬಂಗದ ಬೇಲೆ. ದಾನೆ ಪಂಡ ಇಲ್ಲಡ್ ಕುಲೊಂದು ಜೋಕುಲೆಡ ಇತ್ತಿನಕುಲ ಪಾತೆರ್ದ್ ಗಮ್ಮತ್ ಇಪ್ಪುನಕುಲು. ಅಕ್ಲೆನ್ ಮಾತ ನಮ ಕಲ್ಪಾಂಡ ದಾದ ಆಪುಂಡು ಅಕುಲು ಇಲ್ಲದ ಜೋಕುಲೆಗ್ ಮಾತ ಕಲ್ಪಾವೆರ್. ಅಂಚಾದಿಪ್ಪುನಗ ಜವನೆರ್ ಜಾಗ ಕಲ್ತೆರ್ ಅವೆನ್ ಗೊತ್ತಿಪ್ಪಂದಿನಕ್ಲೆಗ್ ಕಲ್ಪಾಲೆ. ಏರ್ ಏರೆಗ್ ಮಾತ ಗೊತ್ತುಂಡು ಅಡೇಗೆ ಉಂತಾವೊರ್ಚಿ ದಮ್ಮಯ್ಯ ಉಂತಾವೊರ್ಚಿ ದಾನೆ ಕೇಂಡ ರಡ್ಡ್ ವಾರ ಉಂತಾಂಡ ಬೊಕ್ಕ ಒಂಜಿ ದಾದಾಂಡಲ ಬರೆಯೊಡುಂದಾನಗ ಒಂಜಿ ಅಕ್ಷರ ನಡುಟು ಬಾಕಿ ಆಪುಂಡು ಬೊಕ್ಕ ನಮ ಬೂಕು ದೆಪ್ಪೊಡಾಪುಂಡು. ಅಂಚಾದಿಪ್ಪುನಗ ದಾಯಿ ನಮ ಮೂಲು ಸುರು ಮಲ್ತದ ಬತ್ತ್ದ್ 189 ಆತನ್ ನಮ್ಮ ಇತ್ತೆ ಉಲಯದ ನಾಮಾವಳಿ ದಾಯಿ ಈ ತಾತಂದು ಕೇನಗ ಒರಿ ಬತ್ತದ ಒಂದು ದಾದ ಅಂದ್ ನಮಟ ಕೇಂಡೆಡ ಆಂಡಲ ನಮ ಆಯಗ್ ಒಂಜಿ ಮನಸ್ಸು ಬತ್ತನದ ಒಂಜಿ ತುಳು ಲಿಪಿ ಉಂಡದ ಪನ್ಪಿನ ಉದ್ದೇಶ ನಮ ಬರೆಯರೆ ಸುರು ಮಲ್ತಿನಿ. ಈತ್ ದಿನ ಮುಟ ಬತ್ತುಂಡ ಐತ ನಡುಟು ಅವ್ಲು ಕಾರ್ಯಕ್ರಮ ಆಪುಂಡು ಐತ ಬೊಕ್ಕ ಈ ಪರೀಕ್ಷೆ ಆಪುಂಡು ಅವು ಐತ ಮಾತ ಬೇಲೆ ಈತ್ ಮಾತ ಆಪುಂಡು ಇನಿಕ್ ಬೊಕ್ಕೊಂಜಿ ಸ್ಟೆಪ್ ದುಂಬು ಪೋದು ನಮ ಈತ ಮಲ್ತೊಂದುಲ್ಲ. ಎಲ್ಯ ಊರು ಎಲ್ಯ ಊರು ಈಟ್ ಕ್ರಾಂತಿ ಆಪುಂಡು ನಮ ಉಡುಪಿ ಆದಿಪ್ಪರೆ ಯಾವು ಕುಡ್ಲ ಆದಿಪ್ಪರೆ ಯಾವು ಇಂಚಿತ್ತಿನ ಮಲ್ಲ ಮಲ್ಲ ಊರು ನಮ್ಗೆ ಏತ್ ಕ್ರಾಂತಿ ಮಲ್ಪರೆ ಆಪುಜಿ. ಒಂಜಿ ಅಂಗಡಿದ ಪುದರ್ ನಮ ಪೇಂಟೆದ ನಡುಟು ಪಾಡ್ಯಂದಾಂಡ ಅವೆನ್ ತೂಪುನಾಯೆ ಆಯನ ಮನಸ್ಸಿಗೆ ವಿಷಯ ಬರ್ಪುಂಡು. ಅಂಚಾದಿಪ್ಪುನಗ ಮಾತೆಲ್ಲ ಉಂದೆನ್ ಮನಸ್ಸಿಗೆ ದೆತೊಂದು ಆಯನಾತ್ ಒಂಜಿ ವಿಷಯ ಪಟ್ಟದ ಗೊತ್ತುಂಡು ಮಾತೆರೆಗ್ಲ ಗೊತ್ತುಂಡು ತುಳುಲಿಪಿ ಪಂಡಿತ ಮಾತೆರೆಗ್ಲ ಗೊತ್ತುಂಡು ಅವೆನ್ ಮಾತೆರೆಗ್ಲ ಮುಟ್ಟಾಪಿನ ಬೇಲೆ ನಮ್ಮ ಕಲ್ತಿನ ಜೋಕುಲೆಡ ನನ ನನಾದ್ ಬರೆಪಾಲೆ ಇಲ್ಲಡಿಪ್ಪುನ ಹಿರಿಯನಕುಲು ಮಾತ ಬರೆಪಾಲೆ ಅಗಯ್ ಗಟ್ಟಿ ಆವೊಡು ಗಟ್ಟಿ ಆವೊಡು ಎಂಚ ಪನ್ನಗ ದೆತೊಲೆ ಇತ್ತೆ ಏರೆ ಕಂಡ ಒಂಜಿ ಪತ್ರಾವಳಿ ತಿಕ್ಕಂಡ ನಮ ಇತ್ತೆ ಕಲ್ತಿನ ಲಿಪಿಟ್ ಅವೆನ್ ಓದರೆ ಆಪುಂಡು ಪಂದ್ ಯಾನ್ ಪನ್ಪುಜಿ. ದಾನೆ ಪಂಡ ಐಕೊಂಜಿ ಧಾಟಿ ಬೇತೆ ಆಪುಂಡು ನೆತ್ತ ನಮ ಕಲ್ಪಾವುನ ಫಾಂಟ್ ಬೇತೆ ರೀತಿ ಉಂಡು ಅಕ್ಷರಗಳು ಬೇತೆ ರೀತಿ ಉಂಡು ಆಂಡ ನನ ಪೊಸತ್ತು ಕಲ್ಪಾಂಡಲ ಬೋರ್ಡ್ ಇತ್ತಿನ ಸೀದಾ ಆದ್ ಓದುನ ನಮಕ್ ಅವಕಾಶ ತಿಕ್ಕುಂಡು. ಒಂಜಿ ದಾದ ಪ್ಲಸ್ ಪಾಯಿಂಟ್ ದಾದ ಕೇಂಡ ನಮ ಇತ್ತೆ ಒಂದು ತುಳು ಲಿಪಿ ಕಲ್ತದೆ ಅಕಸ್ಮಾತ್ ಆದ್ ನಮ ದಾದನಲ ಬೇಲೆಗ್ ಕೇರಳ ಪೋಂಡ ಅಲ್ತ ನಮ ಅಕ್ಷರ ಓದರೆ ಆಪುಂಡು ನೂದೆಕ್ ಸ್ವಲ್ಪ ಪರ್ಸೆಂಟ್ ಓದರೆ ಆಪುಂಡು. ಅಂಚ ದಿಪ್ಪುನಗ ಉಂದೊಂಜಿ ಎಲ್ಯ ಪ್ಲಸ್ ಪಾಯಿಂಟ್ ನಮಕ್. ಅಂಚಾದ್ ನಮ ಈ ಭಾಷೆನ್ ನೆತ್ತ ನೋಟು ಮಸ್ತ್ ನೆಪ್ಪೇರು. ಉಂದು ಚೆನ್ನೈ ಬೈದಿನ ಮುಲ್ತ ಮುಲ್ತಕ್ಕೆ ದಾಲ ಸಂಬಂಧಿಸಿ ಪಂಡದ ಕೈಕಾಲು ಇಟ್ಟು ಮಸ್ತ್ ನೆಪ್ಪೇರು. ಅಕ್ಲೆಡ ಮೇನ್ ಆದ್ ಯಾನ್ ದಾದ ಪನ್ಪಿನ ಕೇಂಡ, ಏರು ಒಂದು ಅತ್ತಂದು ಪನ್ಪಿನ ಅಕ್ಲ ಮನಸ್ಸು ಒಪ್ಪಾರೆ ಪೋಪಿನ ಬೊರ್ಚಿ. ಐತ ಬಗ್ಗೆ ನಮ್ಮ ಭರಟು ತುಳುತ ಲಿಪಿಯೇ ಮುಂದೆ ಪಂಡ ನಮ್ಮ ಕುಡಾತ ನಮ್ಮ ಪ್ರೆಷರ್ ಪಾಡೊಂದು ಎದ್ದು ಅಕಲ ದಾಖಲ ಇಜ್ಜಿ, ನಮ್ಮ ಪಂಡಿನನೇ ಪಾತೆರ ಪಂಡದ ಏರಾವರಿ ಪಾತೆರ ಪಂಡಿನ ನಮ್ಮ ಮನಸ್ಸು ದೆತ್ತೊಂದು ಹಾಳವಂತೊಂದು ಬೊರ್ಚಿ. ನಮ್ಮ ತುಳು ಲಿಪಿ ಗೊತ್ತುಂಡು, ನಮ್ಮ ತುಳು ಲಿಪಿ ಕಲ್ಪುಗ, ನಮ್ಮ ತುಳು ಲಿಪಿ ಕೂಡ ಕಲ್ಪಾಗ. ಈತ ಮನಸ್ಸು ಒಂದು ಕೋಡೆ ಮುಟ್ಟ ನಮಗಾದ ಗೊತ್ತಿಜ್ಜಿ, ಇನಿ ನಮಗ್ ಗೊತ್ತುಂಡು. ಎಲ್ಲೆ ದಾನಿಗೆ ನಮಕು ಗೊತ್ತುಂಡು, ಕುಡೋರೆಗ್ಲ ಗೊತ್ತಾವಡು. ಈತೇನ್ ಮನಸ್ಸು ಒಂದು ಮಾತೆಲ್ಲ ತುಳು ಲಿಪಿನ ಕಲ್ಪುಗ, ಕುಡೋರೆಗ್ ಕಲ್ಪಾಗ. ಖಾಲಿ ಉಂಡಾಟ ದೇವಸ್ಥಾನದ ಪುದಾರ್ ಮಾತ್ರ ಅತ್ತೆ, ಎಟ ಮಸ್ತ್ ದೇವಸ್ಥಾನಗಳುಂಡು, ದೈವಸ್ಥಾನಗಳುಂಡು. ಅವರು ಮಾತ್ರ ನಮ್ಮ ಪುದಾರ್ ಪಾಡ್ ನಮ್ಮ ಬಂಗದ ಬೇಲೆ. ಈತ ಜನಟ್ ಒಂಜಾತ್ ದೇವಸ್ಥಾನದ ಗುರುಕಾರ್ಯನಕುಲು ಇತ್ತಿಪ್ಪೆರ್, ಸದಸ್ಯರನಕುಲು ಇತ್ತಿಪ್ಪೆರ್. ಅಕುಲು ಮಾತ ಅವ್ರು ಪೋದನಿ ಪಂಡಿರಡ ಕೇನುವೆರ್. ಅಂಚಾದ ಆನಾತ್ ಉಂದೆನ್ ಪಟ್ಟದ ನೆಕ್ ದೇವೆರ್ಲ ಗುರುಕುಲ ದಯ ಇಪ್ಪಡ್. ಮಾತೆರೆಗ್ಲ ತುಳುಲಿಪಿ ಆನಾತ್ ಬೇಗ ಬತ್ತದ ಬೇಗ ಪ್ರಚಾರ ಆಪಿಲಕ ಅವಳು ಪಂಡದು ಪಾತೆರ ಪಂಡದು. ಎನ್ನ ಪಾತೆರ ಮುಗಿಬಾರೆ.